हाय फ्रेंड्स ಎಂಚಲ್ಲ ನಿಕಲು ಮಾತಾ ಯಾನಿಗೆ ಸಿಂಪಲ್ ಆಗಿ ರೆಸಿಪಿ ಮಾಡ್ಪರಕ ಒಂದಿಲ್ಲ ಚಿಕನ್ ಪುಳಿ ಮುಂಚಿಂದು ಮಸ್ತ್ ಲಾಯ್ಕ್ ಆಪುಂಡು ನಿಕಲು ಅವರ ಟ್ರೈ ಮಾಡ್ತಿಲ್ಲ ಬಲೆ ಎಂಚ ಆಪುಂಡು ತೂಕ ಪುಳಿ ಮುಂಚಿಗೆ ಬೋಡಾಪಿನ ಸಾಮಗ್ರಿಲು ಅರ್ಧ ಕಿಲೋ ಕೋರಿಗೆ ತೊಂದೆ ದೆಕ್ಕದ ಕ್ಲೀನ್ ಮಲ್ತಿದ್ದೆ ಕರಿಬೇವು ಸೊಪ್ಪು ಒಂಜಿ ಟೊಮೆಟೊನು ಕಟ್ ಮಲ್ತಿದ್ದೆ ರೆಡ್ ಮಲ್ಲ ಗಾತ್ರದ ನೀರುಳ್ಳಿ ಕಟ್ ಮಲ್ತಿದ್ದೆ ಬೆಳ್ಳುಳ್ಳಿ 16 ಪೀಸ್ ಉಂಡು ಅಂಚನೆ ಶುಂಠಿ ಒಂಜರೆ ಇಂಚ್ ದಾತುಂಡು ಕೊತ್ತಂಬರಿ ಸೊಪ್ಪು ಲಿಂಬು ಗಾತ್ರದ ಪುಳಿ ಉಂಡು ಬೆಡಿಗೆ ಮುಂಚಿ 16 ಪೀಸ್ ಉಂಡು ಪಲಾವ್ ದೈರೆ ಎಡ್ಡೆ ಮುಂಚಿ 5 ಪೀಸ್ ಉಂಡು ಲವಂಗ 4 ಪೀಸ್ ಚಕ್ಕೆ ಒಂಜರೆ ಇಂಚಿ ದಾತುಂಡು ಒಂಜಿ ಏಲಕ್ಕಿ ಜೀರಿಗೆ 1 ಟೀ ಸ್ಪೂನು ಕೊತ್ತಂಬರಿ 2 ಟೀ ಸ್ಪೂನು ಮಂಜಲು ಅರ್ಧ ಟೀ ಸ್ಪೂನು ಉಪ್ಪು ರುಚಿಗೆ ತಕ್ಕ ಮೆತ್ತೆ 1/4 ಟೀ ಸ್ಪೂನು ಅಂಚನೆ ಒಂಜಿ ಫ್ರೈ ಪ್ಯಾನ್ಗೆ ತನಕ 1 ಟೀ ಸ್ಪೂನ್ ತಾರೆದೆಣ್ಣೆ ಪಾಡುವೆ ಪಲಾವ್ದ ಹಿರೇ ಬಾಡ್ಗ ಚಕ್ಕೆ ಬಾಡ್ಗ ಎಡ್ಡೆ ಮುಂಚಿ ಬಾಡ್ಗ ಲವಂಗ ಏಲಕ್ಕಿ ಬೆಳ್ಳುಳ್ಳಿ ಶುಂಠಿ ಮೆತ್ತೆ 1/4 ಟೀ ಸ್ಪೂನು ಕೊತ್ತಂಬರಿ ಬೀಜ 2 ಟೀ ಸ್ಪೂನ್ ಉಂಡು ಜೀರಿಗೆ 1 ಟೀ ಸ್ಪೂನು ಫ್ರೈ ಮಲ್ಪಗೊಂದು ಗ್ಯಾಸ್ ಫ್ಲೇಮ್ ಸಿಮ್ ದಿವಡು ಫ್ರೈ ಆಂಬತ್ತನೊಂದು ರೆಡ್ ಕಟ್ ಮಲ್ದಿನ ನೀರುಳ್ಳಿ ಐಟು ಒಂಜಿ ನೀರುಳ್ಳಿ ಅದು ಪಾಡ್ಗ ಬೊಕ್ಕೊಂತೆ ಕೋರಿ ಬೇಯ್ಪವರೆ ಬೋಡಾಪುಂಡು ಟೊಮೆಟೊ ಪಾಡ್ಗ ಕರಿಬೇವು ಸೊಪ್ಪು ಒಂದು ಜಾಸ್ತಿ ಪಂಡ ಲಾಯ್ಕ್ ಹಾಪುಂಡು ಮಿಕ್ಸ್ ಮಾಡಿ ಫ್ರೈ ಮಲ್ಪುಗ ಬೆಡಿಗೆ ಮುಂಚಿ ಪಾಡ್ಗ ನಮಕ್ ಖಾರ ಜಾಸ್ತಿ ಪಂಡ ಖಾರ ನಲ್ಲ ಪಾಡೋಲಿ ಮುಂಚಿ ಯಾನಿದೆ ಪಾಡಿಯ ಆಣೊಂದು ಮಿಕ್ಸಿ ಜಾರಿಗೆ ತೊನ್ಗ ಮಸಾಲ ರೆಡಿ ಮಲ್ಪುಗ ಐಕೊಂಜಿ ಮಂಜುಳದ ಪೊಡಿ ಪಾಡ್ಗ ಅರ್ಧ ಟೀ ಸ್ಪೂನು ಜೀರಿಗೆ 1 ಟೀ ಸ್ಪೂನು ಪಜ್ಜಿ ಜೀರಿಗೆ ಪಾಡ್ದು ಗ್ರೈಂಡ್ ಮಲ್ಪುಗ ಇನ್ನು ಒಂಜಿ ಪಾತ್ರೆ ದಿಕ್ಕ ತಾರೆದೆಣ್ಣೆ 3 ಟೀ ಸ್ಪೂನ್ ಪಾಡ್ಗ ನೀರುಳ್ಳಿ ಕಟ್ ಮಲ್ದಿತ್ತಿನ ಪಾಡ್ಗ ಕರಿಬೇವು ಸೊಪ್ಪು ಪಾಡ್ದು ಫ್ರೈ ಮಲ್ಪುಗ ಲಾಯಕ್ ಮಲ್ತದು ಫ್ರೈ ಆಂಡ್ ಒಂದು ಕೋರಿನ ಉಪ್ಪು ಪಾಡ್ದು ಏನು ಮ್ಯಾರಿನೇಟ್ ಮಲ್ತಿದ್ದೆ ಅಂಚ ಪಾಡ್ಗೈತೆ ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ಪಾಡ್ದು ಮಿಕ್ಸ್ ಮಲ್ಪುಗ ನನ್ನ ಮಸಾಲ ಪಾಡ್ಗ ಕಡೆದಿತ್ತಿನ ಅವೇ ಜಾರಿಗೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತು ಪಾಡ್ಗ ಪುಳಿತ ನೀರು ಪಾಡ್ಗ ಉಪ್ಪು ರುಚಿಗೆ ತಕ್ಕ ಪಾಡು ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದ ಕೊದ್ದೆಂದುಂಡು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮುಚ್ಚಳ ಮುಚ್ಚಿದ್ದು ಒಂಜಿ 15 ನಿಮಿಷ ಬೇರೆದಿಕ್ಕ ಸಿಮ್ಮಡು ಬೇಯ್ತಣ್ಣಂದು ಘಮ ಘಮ ಪರಿಮಳ ಬರ್ಕೊಂಡು ಉಪ್ಪು ತೂದು ಪಾಡಲೆ ರುಚಿಗೆ ತಕ್ಕ ಉಪ್ಪು ಕಮ್ಮಿ ಉಂಡು ಐಕ್ ಕೂಡ ಪಾಡಿಯಾನು ಉಪ್ಪು ಪುಳಿ ತೂದು ಪಾಡಲಿ ಬೊಕ್ಕ ರೆಡಿ ಆಂಡೊಂದು ಅಂಚೆನೆಂಜಿ ಒಗರ್ನೆ ಕೊರ್ಕ ಒಗರ್ನೆ ನೀಟ್ಕೊಂಡ ಬಾರಿ ಲಾಯ್ಕ್ ಸಾಸಿವೆ ಪಡ್ಗ 1 ಟೀ ಸ್ಪೂನು ಬೆಳ್ಳುಳ್ಳಿ ಪಡ್ಗ ಗುದ್ದುದು
ಪರ್ದು ಮುಂಚಿ ಕಟ್ಟು ಮಲ್ತು ಪಾಡ್ಗ ಅಂಚನೆ ಕರಿಬೇವು ಸೊಪ್ಪುಲ ಪಾಡ್ಗ ರೆಡಿ ಆಂಡ್ ಒಗ್ಗರಣೆ ಪಾಡ್ಗಕ್ಕೆ ಅಂಚನೆ ಮುಚ್ಚಲ ಮುಚ್ಚಿ ಕಡೆಗೆ ರೆಡಿ ಆಂಡ್ ಪುಳಿ ಮುಂಚಿ ಕೋರಿ ಪುಳಿ ಮುಂಚಿ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಫ್ರೆಂಡ್ಸ್. ನಿಕುಲ್ಲ ಇಲ್ಲಡವರ ಟ್ರೈ ಮಲ್ತುಲೆ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪಲೆ, ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ. ಥ್ಯಾಂಕ್ ಯು.